ಹಲೋ, ಇಂದು ಚಿಕ್ಕಮ್ಮ ಇದೊಂದು ವಿಷಯ ಗೊತ್ತುಂಡ ದಾಯ್ತಾ ಶಾಂತ ಪಜ್ಜಿದು ಬಪ್ಪಂಗದ ಮನೆ ಬೂಸ್ತು ಸಿರಿಸಿಗೆ ಅಂತ ದುಂಬುದ ಮಲ್ಲ ಸುದ್ದಿ ಮಾಧ್ಯಮ ಪಂಡ ಉದೂವಿ ಅಂಡ ಆಯ್ನ ಬೇತೆ ಏಳು ಭಾಷೆಗೆ ಎಟ್ನಾಗ್ಲಿ ಕಟ್ಟದಿದ್ದೆ ಮಾತ అయ్యయ్యో సీరియస్ అత్త ఓ అన్న పలే పిన్నెరనులే పూలే అత్త అత్యధిక సీరియస్ అత్త ఓ అన్న పలే పిన్నెరనులే పూలే అత్త ಅಂಬ ಶೇ ಇತ್ತೆ ಬತ್ತು పుట్టుడు ఎంకులు తోజా నాది ఎంకులు తోజా ఏ చేతి ఎంకులు తోజా పక్కన ఎంకులు తోజా ఓ కొండల పూజి అందు పండేడుతా పిన్నెరనులే పూలే అత్త అత్యధిక సీరియస్ అత్త ఓ అన్న పలే పిన్నెరనులే పూలే అత్త ప్రకాశాన్ని ಕೊರ್ಲೆ ಕೈ ಕೊರ್ಲೆ ನಿನ್ನ ತಿಳಿಕೆಗ್ಲ ಕೈಕ್ಲ ಸಂಬಂಧ ನೀಚ್ ಎನ್ನ ಅಮ್ಮಿರಿಗೆ ಇಂಚ ಮಾಡ್ತಾನ ಆ ಸೈಕಲ್ನಾಗ ಮಡ್ಡಲ್ ಡಾಕೊಂಡು ಮಾರೆ ಶಾಂತಪ್ಪನ ಗಾಡಿ ಒಂಜಿ ಟೈಮ್ ಇಡು ಗೆಡತೊಂದಿತ್ತಿ ಹಿತ್ತೆ ನೀರು ತೂವಂದು ಏರೆ ಕಾಲಂಡ ದನ ಹಿತ್ತೆ ಹಾಗೇ ನೀರು ಕೊರಪಿಲ್ಲ ಕಾಂಟ ಪ್ರಕಾಶನ್ನ ಒಂದು ತುಳಸಿದ ನೀರು ತುಳಸಿ ನೀರು ಪರಂದ ಬೇಗ ಸೈ ಪೂಜೆದಕ್ಕೆ ಪ್ರಕಾಶನ್ನ ಕೆರ್ಪಿಡುಲ್ಲೆ ಮಾರೆ ಲಗ್ಲೆ ಲಗ್ಲೆ ಪ್ರಕಾಶನ್ನ ಬತ್ತೆ ಲಗ್ಲೆ ಲಗ್ಲೆ ಲಕ್ಕುತುಂತೆರೆಂಚಿನ ದೇವರು ಅತ್ತನ ಬಾಕಲಾಡಿ ಅತ್ಯ ಸರದೇ ಅಂಚಿ ಮಾಡ್ದನ ಇಚ್ಚಿ ಮಾಡ್ರಿ ಅತ್ತ ಹೋತು ಜೀವಡು ಉಂಡು ಕಾಲಪ್ಪ ಶಾಂತಪ್ಪ ಯಾನುಲ್ಲ ಅವ ತಾನು ಯಾರನ್ನ ಬದಲಿ ಇದು ಪಾಪಾರ ಹೇ ಚತ್ಯ దా ಮುರಾಣಿ ನನಜಿ ಮೂಸ ಅರೆಗೆ ತೊನ್ನೆ ಐನಿತೆ ಕೇಂದ್ರ ಅಪ್ಪನ ಪನು ಮಲ್ಲೆ ಸತ್ತಪ್ಪ ಅವಿಪ್ಪಾಡ್ ಚೆನ್ನ ಋಣ ಅಂದ ಇಪ್ಪಾಡು ಈ ಜನ ದುಡ್ಡೇ ಪೊತ್ತಾವಡು ಮಾರೆ ಚೌಳಿರಪ್ಪ ಹೆಗ್ಗೆ ಬೆತ್ತಲೆ ಇತ್ತು ನಾವು ಹೆಗ್ಗೆ ಚೌಳಿರಬಾರ್ದ ಪೂಜಿ ಚೌಳಿರಪ್ಪ ಹಾ ಬೋರ್ದಾವ ಇಂಕಿ ಬೋರ್ದ ನೀರು ಮಾತಾ ಪೂಜಿ ಇಂಕಿ ಈ ಗೋದ ನೀರು ಬರದ ಅಭ್ಯಾಸ ಅಂಚ ಮೂಜಿರೋಡು ಸೇರ್ನಲ್ಲಿ ಬಾಯಿಗೆ ನೀರು ಸಂತಪ್ಪ ಒಯ್ಕ್ಲ ಬೋಡಿಯರಲ್ಲ ಉದೇನಂದುಲ ಏನು ಒಯ್ಕಲ್ಲ ಬೋಡಿಯನ ಮಾಮು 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 ಉಂಟ್ಲೆ ಮಾಮು ಮಾಮು ದಾಯ್ತನಿಗೆ ಆತ ಅರ್ಜೆಂಟ್ ಕೋಡೆತನ ಮಾಮು ಚಾಪರ್ನ ಇನಿ ನೀರು ಇಂಚೆ ಗುಲ್ನ ಇಂಚ ಮಾಮು ಈತ್ ಬೇಗ ಇಂಚಾರ ಬಲ್ಲಿತ್ತೇನೆ ಇನ್ನೇ ನಾನು ಜಾಸ್ತೇನೆ ಅದು ನಾನು ತುಯ್ಲೆ ಗುಂಡತ ಮಾಮ 4 ದಿನ ಕರಿತು ಬೋಲೆ ಇಲ್ಲಡೆ ಪೊಣ್ಣು ತು ಎರವರ್ಪೇರು
పొన్నుండా నువ్వు రాయబండ ఎంగ చికా కొంచెం పొన్ను అడుగుతుండ్రు ಸುರುಕ್ ಎಂಕ್ ಆವಾಡು ನುಕ ಮಗಲೇರ್ನ ಅವು ಎನ್ನ ಅಣ್ಣನ ಮಗನು ಶಾಂತಾಪಾನು పొత్త ఉన్నా పెద్దగా ఉంపునా నిన్ను పూరకెళ్ళి సయ్యొలి ఇట్టే ఉండదా ఇందమే జౌన్యా ഞാൻ దాదాను పెపన్ శాంతాపా కొంచెం దాదాలు ఆసక్తుండా నేను కేంద్ర ఈడేర్సవనే కుట్టుమోడం జాతులు అర్రెగి 90 వరకు నా బెసిక్ ಮೇರ್ರಮಾಗಿ 90 ಕೊರ್ತು ನೆಜ್ಜಿ ಒಂಜಿ ಬಾಜಾರತ ಕೊರೊರ್ಚ ಇಂಬೆ ಕೊರ್ತರೆ ನೆಜ್ಜಿ ಇನಿ ಮುಟ್ಟ ಆರ ಇಲ್ಲಲ್ಲ ದಾಯನ ಗಂಗಸರ ಒರಿಪಿನ ಜೊತೆ ಇಲ್ಲಲ್ಲ ಪೂರಾ ಖಾಲಿ ಆಪುನರ್ ಈ ಪಂಡ ನಷ್ಟ ಆ ಅಕ್ಟೋಬರ್ 2 ತಾರೀಕು ತೀರ್ಬೋದು ಇನಿ ಮುಟ್ಟ ಅಕ್ಟೋಬರ್ 2 ತಾರೀಕಿಗೆ ಗಂಗಸರ ನೆಜ್ಜಿದು ಆ ನಮ್ಮನೆ ಪೂರಾ ಅಂದ ಅವು ಬುಡ್ಲೆ ಮೊರನಿ ರಾತ್ರೆ ಕಪ್ಪು ಚಿಲಾಡು ಮಾಸ ಬಾತುಂದು ಮೊನ್ನುಲ್ಲೆ ಕತ್ತಲೆ ಮಾಸ ಬಾತುನ ರಿಚ್ ಗೊತ್ತುನತ ಪಿರೋಡ್ ತೊಯ್ಪುಂಡು ಕುಲೆ ಕುರ್ಬುಲಿಯೇ ಪಿರೋ ತಿರುಗುದು ಬೇ ಕುಲೆ ನಾಯಿ ಆತ ನಾಯಿ ಅಂತ ಹೇಳನ ಬಂದೆ ನಾಯಿಂದ ಮೋನೆ ಭರ್ತ ಕಳಿಜಿ ನಾಯಿ ಹೋಯ್ತು నేను ಕುಲೆ ಇತ್ತು ಮನ್ಸಿ ಬರ್ಲಿ ಅವು ಸಯ್ಯಾಡು ಶಾಂತಪ್ಪನ ಎಲ್ಲಿ ಮಗಿಲ್ಲತ್ತ ಆಯೋಲಿ ಪುರ ಹಾಗೆ ಲೆಂಕ್ಲ ಆಪುಚಿ ಹಾಗೆ ಮಾಡ್ರೆ ಅಟ್ಟೆ ನೆಡ್ತೆ ನೆನಪು నేను ಬಂಡೆ ಆಕ నేను ಬಂತಜಿ ಯಾನೆಲ್ಲ ಲೆಪ್ಪೇನ್ ಕೋಪ ಬಿಟ್ಟು ಆಯ್ ಬರುವೇನು ನಮಸ್ಕಾರ ಧರ್ಮನ ಚೇರ್ತೆ ನಂದು ಅಣ್ಣ ನಮ್ಮೆರಗು ಹುಷಾರಿದ್ಯಾ ಕಡೆ ಸ್ಟೇಜ್ ಉಳ್ಳೇರು ಬಲ ಪೋಯ್ ಐಕ್ ಐಕ್ ಅತ್ಯಾ ಜನ್ನ ತುಮ್ಮದ ಮಾತ ಬುಡು ಮಾರೆ ಅವೇನು ಪೂರೈತೆ ಬತ್ತೊಂಡ ಆಪುನ ಪನಿಗೆ ಇಂದ ಅಡೇ ಒಂಜಿ ಜೀವ ಕೋಪನ ಕೊಡ್ತಾವು ಹಾ ಇನ್ನ ನಂಗೆ ತೂದಾಡ್ಲ ಒಂಜಿ ಕೊರ್ನುಡೆ ಕೊರನ ಶಾಂತಿ ಕಾಡೆಂದು ನಿಕ ಇನೇ ಆಯ್ಕ್ಲೆ ದುಮ್ಮದೇನ ಮಾತಾ ಬತ್ತೊಂದು आणि ಎಂಕಲ ಅಣ್ಣಗ್ಲ ಜಾಗ ಪಾಲ್ ಮನ್ಪ್ಲೆ ಬನ್ನಕ ಮಂತಿಜೆ ಅಂಡ ಇತ್ತೆ ತೀದಿ ಇತ್ತೆಲ್ಲ ಕೊರೋಲಿಯತ ನಿನ್ನಲ್ಲೊಂಜಿ ಅನೆ ಬರನೆ ಈತೆಲ್ಲ ಮಲ್ಲೆ ಕಡೆಗ ಪರಬೆ ಒಂಜಿ ಪಾತ್ರ ಬಂಡತ ಯಾನ್ ಸೈತನೆ ಇಲ್ಲ ಕಾರ್ದಿ ವರ್ಚಿಂದು ನಾನು ಯಾನ್ ವಾ ಮಾನಿಟನ್ ಬರಡು ಬೊಕ್ಕುಲ್ನ ಸಮಸ್ಯೆಗೆ ವಾ ತಂತ್ರಾಡಿ ಹೋಪು ಅಂದ ಜೀವ ಒಂಜಿ ವೇಳೆ ಪರಬೆ ಸೈತೆ ಅಂಡ ಒಂದು ಎನ್ನ ಕಡೆ ಕಿರಿಮಗೆದೆಲ್ಲ ಕೊರ್ಜೇನ್ ಪಂಡರ ಬಲ್ಲೇತ